guys, welcome back to my YouTube channel. ಈ ಚಾನಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡಿ ಜರ ಬೇಗ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್ ಸಪೋರ್ಟ್ ಮಾಡಿ. ಸೊ ಮತ್ತೆ ಎಂಚ ಉಳ್ಳರು ಯಾನ್ ಸೌಖ್ಯ ಒಳ್ಳೆ ಇನ್ನಿತ ವ್ಲಾಗ್ ದಾದ ಬಂಡ ನಮ್ಮ ವರ್ಕ್ ದ ಮಿತ್ತಿಡು ಆರು ಬೇರಿನ್ ಪೋಂದಿಲ್ಲೇರು ಫಾರಿನ್ ಪೋಂದಿಲ್ಲೇರು. ಸೊ ನನ್ನ 2 years ಆರ್ಬೊಕ್ಕ ವರ್ಪಿನಿ. ಸೊ ಬೇಜಾರಾಪುನ್ ಸೊ ಅಡ್ಜಸ್ಟ್ ಮಲ್ಪೊಡಾಪುನ್ ವರ್ಕ್ ದ ಮಿತ್ತಿಗೆ ಪೋಪಿನದೆ ಅಂಚ ಅಡ್ಜಸ್ಟ್ ಮಲ್ಪೊಡಾಪುನ್. ಸೊ ಏನಾಗ್ತಿದೆ ಹೆಂಗೆ ಯಾನೇ ಸಮಾಧಾನ ಮಲ್ತಂದಿಲ್ಲೆ. ಸೊ ಏನು ಸ್ಟ್ರಾಂಗ್ ಆದ ಇಪ್ಪಟ್ಟು ಬಂದು ಎನ್ನೊಂದಿಲ್ಲ. ಸೊ ಏನು ಸ್ಟ್ರಾಂಗ್ ಆದಿಲ್ಲ ಅಂಚ ಬುಕ್ಕ ಎಲ್ಲ ಮಾರ್ನಿಂಗ್ ಪೋಯರೆ ಬೇಗ ಪೋಡು ಫ್ಲೈಟ್ಗೆ ವೆಯ್ಟ್ ಪಂಡ 3 hours ತುಂಬ ಪೋಯರುಂಡು ಕೆಲವು ಪ್ರೊಸೆಸ್ ಮಾತ್ರ ಉಂಟು. ಯಾಕಂದ್ರೆ ಹೋದ ಬುಕ್ಕ 7:45 ದ ಫ್ಲೈಟ್ ಮೇ ಬಿ 9:30 9:45 ಮೇಲೆ ರೀಚ್ ಆಗಿರು ಬೇರಿನಿಗೆ ಹೋಗಿರು. ಸೊ ಸ್ಟ್ರಾಂಗ್ ಆದಿಲ್ಲ ಬುಲಿಪೆರ ಬಲ್ಲಿ ಬಂದು ಎಂದೆ ಹಿಂಗೆ ಎಲ್ಲದ ಸಿಚುವೇಶನ್ ಸತ್ಯ ಬಂದು ಅದಂದು ಗೊತ್ತಿಜ್ಜಿ ಬೇಜಾರಾಗ್ಕೊಂಡು. ಸೊ ಇದೇ ಮತ್ತು ಪ್ರಿಪ್ರೇಷನ್ ಆವೊಂದುಂಟು ಪಂಡ ಲಗೇಜ್ ಪೂರ ಪ್ಯಾಕಿಂಗ್ ಆವೊಂದುಂಟು. ಎಲ್ಲಿಗೆ ಪ್ಯಾಕಿಂಗ್ ಮಲ್ತೊಂದುಲ್ಲೆ ಪಪ್ಪ ಅಕ್ಕ ಬುಕ್ಕ ವಿನ್ನರ್ ಮತ್ತು ಬೈದರಿಲ್ಲಡೆ ಅಂಚ ಪ್ಯಾಕಿಂಗ್ ಮಲ್ತೊಂದುಲ್ಲೆ ನನಗೆ ತೋಚಾವೆ. ಅರ್ಧ ಮಾಡ್ಬಿಡು. ಹಾಂ ಪ್ಯಾಕಿಂಗ್ ಪ್ರಿಪರೇಷನ್ ಪ್ಯಾಕಿಂಗ್ ಹೋಗುದು ನಾಳೆ ಅವಾಗಲೂ ಗೊತ್ತಾಪುಣಿ ಮಾತ್ರ ಇಲ್ಲ ಪೊನ್ನ ಗೊತ್ತಾಪಣದೆ ಅರೆ ಗೊತ್ತಾಪು ಮಕ್ಕಳು ಬರ ಎಕ್ಸ್ಪೀರಿಯನ್ಸ್ಡ್ ಯಾರಲ್ಲ ಎಕ್ಸ್ಪೀರಿಯನ್ಸ್ಡ್ ಯಾರಿಂಜಿ ಎಕ್ಸ್ ಗಲ್ಫಿಗೆ ಅರ್ವೈ ಗಲ್ಫ್ ಉಲ್ಪೆರಿಜ್ಜಪ್ಪ ಉಲ್ಪೆರಿಜ್ಜ ಖುಷಿ ಅಂಚ ಬುಲಿಪುನಿ ಅಂದೆ ಅರೆಗೆನ್ನುಜ್ಜಿ ಅರೆಗೆ ಮಗಲಲ್ಲ ಎನ್ನುಜ್ಜಿ ಶಾಯಿಗೆ ಬೊಕ್ಕ ನಾಚಿಗೆ ಉಂಟು ಪೋಯ್ ಅರೆಗೆನ್ನುಜ್ಜಿ ಎನ್ನುಜ್ಜಿಗೆಲೆ ಎನ್ನುಜ್ಜಿಗೆಲೆ ಎನ್ನು ನಮ್ಮ ಇರಿಗೆ ಅರೆಗೆನ್ನು ಪೋಪುನತೆ ಅಮ್ಮ ಇದು ಬರ ಅಂತ ಇಂಚಿನ ಒಪ್ಪದೇ ಪಪ್ಪ ಕಂಟೆಬ್ದಿದ್ದು ಕುಲ್ ನಿಂತಿದೆ ಪಂಡೆಲ್ಲ ಬಡಿದು ಫ್ಯಾನ್ ಪಾರ್ಟಿ ಸ್ಟಿಕ್ಕರ್ ಮಾಡ್ಕೊಂಡು ಸ್ಟಿಕ್ಕರ್ ಮಾಡ್ಕೊಂಡು ದೀಕ್ಷಕ ವೈದ್ಯರು ಎಲ್ಲ ಬಿಟ್ಟೆ ಪ್ರಣ್ಮೆತ್ತು ಒಂದು ದಿವಸ ಸೊ ಲಗೇಜ್ ಸೆಟ್ ಆಂಡ್ ಪೂರ ಪ್ಯಾಕಿಂಗ್ ಆಂಡ್ ಕ್ರೆಡಿಟ್ ಗೋಸ್ ಟು ಗಣೇಶ್ ಆಚಾರ್ಯ ಫ್ರಮ್ ಪನಿಯೂರ್. Gananath and from Gunanath. Gunanath from Dubai. Arlind Bola. On side say put Arlind Bola.
ಇದು ಅರ್ಲಿದ್ದು ಬೋಲ ಓ ಓ ಎತ್ತ ಅಲೆಯ ತಿಳಿಪಿ ಅರ್ಲಿಂದ ತಿಳಿಪಿ ನಿಂಚ ತಿಳಿಪಿ ನಿಂಚ ತಿಳಿಪಿ ತೇಪ್ಲಿ ಯಾರು ತಿಳಿಪೇರು ಚುನಾಚಿಗೆ ಅಣ್ಣ ಅರ್ಲಿಂದ ಬೋಲ ನಮ್ಮ ಇಮಿಡಿಯೇಟ್ ಮಲ್ಪೆ ಅಂದ ಉಂಪಿನೆ ಕಬಾಬ್ ಅರ್ಲಿಂದ ಬೋಬಿಲೆ ಕೊಟ್ಟು ಕಬಾಬ್ ಎಲ್ಲ ತೋಡಿ ಕುಸಿಟ್ಟು ಬುಲ್ಪರ Baka pandate mamuda kabi poel na tewa mamu. Padi ya? ini tetap ji Yang padi? cino ini tetap ini kusit dulu ya Mak bawi, awin tu di perwas rutir. Ini kusit dulu ya le. udah apa ada tetap mereka Baka kapani sama kal body dine ennundi ya egg. Ini siapa? Nah, ada itu ruah pilih. Degatil nih. Ini oh guru nama. ಕಬಾಬು ಕೊಪ್ಪಳ ಹಚ್ಚಿರ ಸುಕ್ಕ ಹೋರಿ Sarwatchi. Ini area. Hai balle. Hai. Happy journey balle. Hah? Happy journey. Awak apa je? ಹ್ಯಾಪಿ ಪೂ ಬಲ್ಲೆ Happy po. Ay, dia bitan pin. Oh, di bicu kababu timpu. Anak yang nuntek, bye. Nunggu lengkap jana. wajib putumu Neng raja nunggu. Mitta kan dia. Mitta. Mitta. Kattille. Good night. ಎಲ್ಲದಿಕ್ಕೋ ಕಾಂಡೆ ಗುಡ್ ನೈಟ್ ಪಲ್ಲೆ ಕವಿತಕ್ಕ ಗುಡ್ ನೈಟ್ ಹಿಂದಿ ಹೋಗಿ ಇಪ್ಪು ఎన్న నంబర్ వినిపోడి ఇటు చిన్ను గుండి వచ్చిండే చెప్పులే గట్టి చెప్పులే పట్టిరా ಗಾಯ್ಸ್ ಗಂಟೆ 5 ಗಂಟೆ ಆಡು temple ಪಿದಾಡಿಯ ಮಾತಿರಲ್ಲ ಚಾಪರ್ ಒಂದು ದೀಕ್ಷಕ್ಕ ಮಾತ ಅವರಲ್ಲಿ ಕೆಲವು ಜೇದೇರು ಪರಡಿ ಆತೇರು ಬಾಬಾ ಬಿದ್ದವಲ್ಲಿ ಪ್ರಾಣಿ ಪ್ರಲಕ್ದೇರು ನಾನು ಓಪಿನಿ ಆಜು ಗಂಟೆ ತುಂಬ ಎತ್ತುಡುತ್ತೆ ಆಜು ಗಂಟೆ ತಿಕ್ಕೊಂಡು ಆಜು ಗಂಟೆ ತುಂಬ ಎತ್ತೋಡು ಕೆಲವು ಮಂದಿ ಲಕ್ಕಿನಿ ಜೋಕುಲ್ಪುರ ಕೆಲ ಜೇದೇರು ಅದೇ ಅಂದಿ ಬಾಟ್ಲಿ ಇಜ್ಜಿ ಮಿಸ್ಸಿಂಗ್ ನಾಡೊಂದುಲ್ಲ ಮಾತೆಲ್ಲ ಮಾವ ಲಕ್ಕದೇರೆ ಕಡೆ ಗುಡ್ ಮಾರ್ನಿಂಗ್ ಬಾಲೆ morning ಕಣ್ಣಿ ಲಕ್ಕದಲ್ಲಿ ಬುಲ್ತೊಂದುಲ್ಲ ಅಲ್ಲ ಬಾಟ್ಲಿ ಇಜ್ಜಿಗೆ ಬಾಲೆ ಹಾಯ್ ಪಲ್ಲೆ ಗುಡ್ ಮಾರ್ನಿಂಗ್ ಬಾಲೆ ಗುಡ್ ಮಾರ್ನಿಂಗ್ ಪಲ್ಲೆ ಗುಡ್ ಮಾರ್ನಿಂಗ್ ಗಂಟೆದು ಶೋನೆ 5 ಗಂಟೆನೆ ಹೋಪಿನಿ ನಮ್ಮ ಟಾಟಾ ಪೋಯತೆ ಪೋಯಾ ಪೊಯ್ ಟಾಟಾ ಟಾಟಾ ಪ್ಲೇ ಬಾಯ್ Brown lalaki deh, kuliah kan deh. Tadi? Gate light padwe. Brown la kuliah. Brown good job, बहुत बार पा. Bye, take care. Ida udah nama. Kata lihat itu full. Itu dia, wah, Aisyah, elu. Ya, ye. Chal yang jab ini. Dodda batteri. tinggi nama Aman nih.
Kulit tapi udah setuju dia tadi. Baca apa opini airport? Tuh dari nomornya. Alah, tuh aja nonton. Lagi kita. Tata tadi. Tata. Mulpa. Mulu. Tata. Ay tata. Toto. Tata. Mau tuh jita lah kattale. Ama tuh lagi cing. Airport betta. Ala. Airport. Paccuan kali betta va. Ala betta. Mall dalla ಕೊಂಡು. Mall dalla ಕೊಂಡು. Ijaba papa ponaga badondiತ್ತು. Papa ponaga ಬೈದ. ಬತ್ತ ಏರ್ಪೋರ್ಟ್ಗೆ ಬತ್ತ ಎಂದೇ ಪಡ ಫೋಟೋನೇ ಸೆಲ್ಫಿ ಅಮ್ಮಲ ಅಕ್ಕಲರ್ ಬಲಿ ಇದು ಪುಲಿ Aral paling video kada to eri kete nama ta antir kada pa kenapa finally amma pondilleru 7:45 ದ ಫ್ಲೈಟ್ ಬುಕ್ಕ ಅಲ್ಪಮ್ಮ ನೆತ್ತ ವಿಡಿಯೋ ಮತ್ತೆ ಸೆಂಡ್ ಮಾಡಿ ಬಂತೀರ ನಾನು ಅಲ್ಪದೆ ಅಂತ ತೋಜಾವೆ ಅಮ್ಮ ಫ್ಲೈಟ್ ಮತ್ತೆ ಹೋಗ್ತೀನಿ ಸೆಂಡ್ ಮಾಡ್ತಾನೆ ತೋಜಾವೆ ಇದನ್ನ ದಲ ಮಾಡ್ತಾರಲ್ಲ ತುಕ್ಕಾರೆ ನೆನ್ಪಂಡ ಸೆಂಡ್ ಮಾಡ್ತೀರಿ ಅದೇ Bye Ample. Tirgale amma. Boy. Amma. Boy amma. Yellow color dress too junadi alari amma poira andale avulu illere count ullere ande na yare count nenga uniform paddu kutidire avulu illere jura ullere yellow color dress ರಂಜಿ ಗುರ್ತದ ಜಣ್ಣೆ ಉಳ್ಳೇರೆ ಅರಡ ಪಾತಿರಂದಲ್ಲೇ ನಿತ್ಯ ಮುಲ್ಪ ಐನರದಿ పోయరమ్మ వెదర దాదా అమ్మ వత్తేరే అలా రాకేష్ చంద్ర బాయ్ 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 ಇಂಜಿ ಓಡಿ ಬಂದ ಗ್ಲಾಸ್ ಬಾಯ್ ನಾನು ಇಂಜಿ ಅಕೌಂಟ್ ಓಪನ್ ಅಂಡ ಪೋಯಾರು checking uppare ikle mama nakle hi palle checking korle ಬಿಡ್ಲಿ ಪಲ್ಲೆ ಬಿಡ್ಲಿ ಚೆಕಿಂಗ್ ಕೊಡ್ಲಿ ಟಾಟಾ ಪಲ್ಲೆ ಟಾಟಾ
ಬಾಯ್ ಎಂಗ್ಲ 5 ನಿಮಿಷ ಉಂಟು ಬಿದ್ದಾಡಿಯರು ಲಗೇಜ್ ಬಾಯ್ ಐ ಲವ್ ಮಂಗಳೂರು ಪೋಯಿರ ಕನಕಲು ಬಿದ್ದಾಡಿಯ ಹೋಗ್ತೀನಿ ಅಮ್ಮನ ಬಿದ್ದು ಬರ್ತಾ ಹ್ಯಾಪಿ ದಿವಾಲಿ ಪಂದ್ ಪಾಡ್ದೇರೆ ಲಂಚ್ ದೀಪಾವಳಿ ಭಾರಿ ಶೋಕುಂಡು ಎಂತ್ಲೆ ದೀಪಾವಳಿ ಪಾಡ್ದಿರದೆ ಎಲ್ಲ ದೀಪಾವಳಿ ಬರ್ಲಿ ಬರ್ಕಾವಿ ಅಂದ್ರೆ ತಿಬಿಲ ಅವತ್ತೊಂದು ಬರ್ಕಲ್ಲ ಮನೆ ಇಡಬೇರು ಉಂಟು ಏರ್ಪೋರ್ಟ್ ಹೊಡ್ದು अधिकतम 15 मिनट और बाहर का तापमान 32 डिग्री सेल्सियस है। आपकी सुरक्षा के लिए कृपया सीट बेल्ट बांधने के संकेत रेलवे पर बैठ रहे और सीट के ऊपर बने सामान कक्ष ना खोलें। कृपया सुनिश्चित